ಹಲೋ ಎಂಚುಲ್ಲರ್ ಮಾತಿರ್ಲ ಚಪ್ರೇರ ದಾದ ತಿಂಡಿ ಎಂಚುಲ್ಲರ್ ಮಾತಿರ್ಲ ಹುಷಾರಿಲ್ಲ ತಿಂಡಿ ಅಲ್ಲ ಮಸ್ತ್ ಹುಷಾರಿಲ್ಲ. ಇಂತ ವಿಡಿಯೋ ಫಸ್ಟ್ ವಿಡಿಯೋ ದುಂಬು ನಿಕ್ಲೆನ್ ತುಜಪ್ಪರ ಉಂಡು ದಾದ ಗೊತ್ತುಂಡ ಬೊಲ್ಲಿದ ಕಾಯಿನ್ ತಲೆ ಬೊಲ್ಲಿದ ಕಾಯಿನ್ ಕೆಲಕ್ ತೂದಿಪ್ಪು ಕೆಲಕ್ ತೂದಿಪ್ಪರ ಇಜ್ಜಿ ಚಾನ್ಸ್ ಇಜ್ಜಿ ಎಂಚ ಉಂಟು ಭಾರಿ ಅಪರೂಪ ತೋರ ತಿಕ್ಕುನಿಂಚ ಉಂದು ಏರೆ ತಿಕ್ಕುದುಂಡೆ ಎನ್ನ ಹಸ್ಬೆಂಡ್ ತಿಕ್ಕುದಿನ ಕೋಡೆ ಅಲ್ದಿ ಅಕ್ಲು ಗಾರೆ ಬೇಲೆ ಗಾರೆ ಕೆಲಸ ಪೋಪುನು ಅಂಚ ಅವ್ಲು ದೇವಸ್ಥಾನ ಒಕ್ಕೆಲು ಅಂಚ ಅಕ್ಲೆಗ್ ಮಾತೆರೆಗ್ ಗಿಫ್ಟ್ ಕೊರ್ತೆರ್ ಬೊಳ್ಳಿದ ನಾಣ್ಯ ಮಸ್ತ್ ಅಪರೂಪದ ತೂವರೆ ತಿಕ್ಕುನು. ಅಂಚನೆ ಇನಿತ ವೀಡಿಯೋ ದಾದ ಪಂಡ ಸಪ್ರಾರ ಯಾನ್ಲ ಮಸ್ತ್ ತೋರಿತ್ತೆ ಎಂಕ್ ಪಂಡ ಹುಷಾರಿಜ್ಜಾಂಡ್ ಬೊಕ ಮುರಾನಿ ಆಸ್ಪತ್ರೆ ಪೋದನಗ ಪಂಡೆರ್ 73 ಕೆ ತೂಕ ತೂಯೆರ್ 73 ಕೆಜಿ ಇತ್ತೆ ಮೂಜಿ ತಿಂಗೊಲ್ದಾಯಿ ತೂಕ ಕಡಿಮೆ ಆವಡ್ ಪಂತೆರ್ ಕುಡ ಟೆಸ್ಟ್ ಬಾರುಂಡು ತೂಕ ಏತ್ ಕೂಡ ಉಲ್ಲ ತೂವೊಡಂತೆ ಐಕ್ ಎಲ್ಲರ್ದಕ ಮುರಂದಕ ಉಂದೆನ್ ಮಲ್ತೊಂದುಲ್ಲೆ ಈಗಿನ ಪೂರ ಮಲ್ದೆನ್ ತೂಕ ಮರ್ದ್ ಐಕ್ ಸಪ್ರಾರ ಪಂಡ ಮಸ್ತ್ ತೋರಂಡ ನಡಪರ್ಲ ಬಂಗನೆ ಮೋನೆ ಪೂರ ತೂದಿಪ್ಪರ್ ನಿಕ್ ಮೋನೆ ಪೂರ ದಪ್ಪ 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 ಇತ್ತಿನಿ ಇತ್ತೆ ಆತ್ ದಪ್ಪ ಇಜ್ಜಿ ಪಂಡ ಒಂಜಿ ನಡಪರ್ಲ ಆಪುಜಿ ಫಾಸ್ಟ್ ಆದ್ ತೋರಿತ್ಂಡ ಮಸ್ತ್ ಪ್ರಾಬ್ಲಮ್ ಪಂಡ ತೋರಿತ್ತಿನಕ್ಲೆಗ್ ಗೊತ್ತಿಪ್ಪುಂಡು ಅವು ದಾದಾಯ್ತ ಅನುಭವ ಪೂರ ಅಂಚ ಮಸ್ತ್ ಶೋಕ್ ಶೋಕ್ದ ಡ್ರೆಸ್ ಪಾಡಲ ಆಪುಜಿ ಮಸ್ತ್ ತೋರಿತ್ತುಂಡ ಸಪುರ ಇತ್ತಿನ ನೆಡ್ಡೆ ಎಂಕ್ ಆನ್ ಮದ್ಮೆರ್ದ್ ದುಂಬು ಮಸ್ತ್ ಸಪುರ ಇತ್ತೆ ಮದ್ಮೆದಕ ತೋರೈನಿ ತೋರೈನಕ್ ಇತ್ತೆ ಕುಡ ರಿಟರ್ನ್ ಸಪುರ ಆವೊಡುಂದು ಆಸೆ ಉಂಡು ಈನ ಪೂರ ಮಲ್ದೆ ಅಂದ್ ಪಂಡ ಒಂಜಿ ವಾರದಕ್ಕ ಮಲ್ತೊಂದುಲ್ಲೆ ಮರ್ದ್ ತೋಜಪಾದ್ ಬೊಕ ನಿಕ್ಲೆಗ್ ಹೆಲ್ಪ್ ಆಪುಂಡು ಪಂಡ್ದ್ ಯಾನ್ ತೋಜಪಾವೆ ಅಂದ್ ಮರ್ದ್ ಕುಡ ಇನಿ ಮರ್ದ್ ರೆಡಿ ಮಲ್ಪರುಂಡು ಪೂರ ಪೊಡಿ ಮಲ್ದ್ ಪೂರ ಮುಗ್ಗಿಂಡ್ ಕೆನಾಲಕ್ಕನೆ ತೋರಿತ್ತಿನಕ್ಲೆಗ್ ಮಸ್ತ್ ಹೆಲ್ಪ್ ಆಪುಂಡು ಪಂಡ್ದ್ ಯಾನ್ ಉಂದು ಮರ್ದ್ ತೋಜಪಾವೊಂದುಲ್ಲೆ. ಶುಂಠಿ ದೊಂಬು ನುಂಗಾರುಂಡು ಪಂಡ ನಮಕ್ ಒರ ಕೇಂಡ ಅಂಗಡಿ ಪೂರ ಕೇಂಡ ಶುಂಠಿದ ಪುಡಿ ತಿಕ್ಕುಜಿ ನಮಕ್ ಇಲ್ಲಡ್ ರೆಡಿ ಮಲ್ತ್ ರಗಾಲಿಜ್ಜಿ ಐಕ್ ನಮ ಒಂಜಿ ಏನಲ ಕೇಂಡ ದಾದ ಅಂದ್ ಕೂಡ ಆಲೋಚನೆ ಮಲ್ಪುನದೇ ನಮಕ್ ಇಲ್ಲಡೆ ಮಲ್ಪೊಲಿ ದಾಯೆ ಉಂದು ಲಾಯ್ಕ್ ಮಲ್ತುದು ನುಂಗಾರ್ ದೀವೊಡು ನುಂಗಾರ್ ಯಾನ್ ಒಂಜಿ ತುಂಡು ಶುಂಠಿ ದೆತೊಂದೆ ಮಲ್ಲ ತುಂಡು ಈತ್ ತಿಕ್ಕುಂಡು. ಓಂ ಕಾಲ್ ಇಂದೆ ಉಂದು ಜೀರಿಗೆ ಸಾರಿ ಓಂ ಕಾಲತ್ ಬೊಕ್ಕೊಂಜಿ ಜೀರಿಗೆ ಬರ್ಪುನತೆ ಅವು ಓಮ ಅಂಚನೆ ಮೆತ್ತೆ ಉಂದು ಸೋಂಪು ಪನ್ಪೆರತ ನಮಕ್ ಹೋಟೆಲ್ ಪೂರ ತಿನರೆ ಕೊರ್ಪಿ ಮೀನು ಕೋರಿ ಹೋಟೆಲ್ ಪೂರ ತಿಕ್ಕುನತೆ ಉಂದೇ ಅವೆ ಓಂ ಕಾಲ್ ಅವು ಬೋಡು ಯಾನ್ ಏತ್ ರಡ್ಡ್ ಚಮಚ ದೆತೊಂಡೆ ಜೀರ್ದೆರ್ಲ ಅಂಚನೆ ರಡ್ಡ್ ಚಮಚ ದೆತೊಂದೆ ಮೆತ್ತೆಲತೆ ರಡ್ಡ್ ಚಮಚ ದೆತೊಂದೆ ಉಂದು ಓಮ ನೀಂದ ಪೂರ ಪಾಡ್ವತೆ ಅವೇ ಓಮ ಉಂದು ರಡ್ಡ್ ಚಮಚ ಅಂಚನೆ ಚಕ್ಕೆ ದೆತೊಂದೆ ಚಕ್ಕೆ ಬೊಕ ನಕ್ಷತ್ರ ನಾಲ್ ಐನ್ ದೆತೊಂದೆ ಪಲಾವ್ ಇರೆ ಪಂಡ ಎಣ್ಣೆ ಪಾಡಂದೆ ಫಸ್ಟ್ ಡ್ರೈ ರೋಸ್ಟ್ ಮಲ್ತುದು ಪೊಡಿ ಮಲ್ಪೊಡು ಪೊಡಿ ಮಲ್ತಿ ಬೊಕ್ಕ ಉಗುರು ಬೆಚ್ಚ ನೀರುಗ್ ಡೈಲಿ ಕಾಂಡೆ ಪರ್ನ ಉಂಡು ಕಾಂಡೆಲ ಬಯ್ಯಡ್ಲ ಬೇಗ ಸಪುರ ಆಪ ನಮ್ಮ ಐಕ್ ಯಾನ್ಲ ವೈಟ್ ಮೂಜಿ ಕೆಜಿ ಕಮ್ಮಿ ಆತೆ ತೂದು ಇಪ್ಪರ್ ನಿಕ್ಲು ತೂದು ಮಸ್ತ್ ತೋರಿತ್ತತೆ ಯಾನ್ ಇತ್ತೊಂತೆ ಕಡಿಮೆ ಆತೆ ತೋರಲ ಬೊಕ ಬಾರ್ಲಿದ ಗಂಜಿ ವನಸ್ ಮಲ್ತ್ಂಡ ಎಡ್ಡೆ ಪಂಡ ಪೊಡಿ ಮಲ್ತುದು ಗಂಜಿ ಮಲ್ತ್ ವನಸ್ ಮಲ್ತ್ಂಡ ಎಡ್ಡೆ ಮಸ್ತ್ ತಂಪು ದಾಲ ಜೂವಗ್ ಎಫೆಕ್ಟ್ ಇಜ್ಜಿ ಪೂರ ಉಂದು ಪೂರ ಮರ್ದ್ ಮಲ್ತ್ಂಡ ಜೂವ ಎಫೆಕ್ಟ್ ಪೂರ ದಾಲ ಇಜ್ಜಿ ದಾಂಡ ವೈಟ್ ಲ ಕಮ್ಮಿ ಆಪ ನಮ ಕೆಜಿ ಪಂಡ ತೂಕ ಜಾಸ್ತಿ ಆಂಡ ಪ್ರಾಬ್ಲಮ್ ಲ ಪನರ ಆಪುಜಿ ದಾದ ಗೊತ್ತುಂಡ ಶುಗರ್ ಬರ್ಪಿನ ಚಾನ್ಸ್ ಲ ಉಂಡು ಪೂರ ಪಂಡೆರ್ ಶುಗರ್ ದ ಬೊಕ ಬಿಪಿ ಅವು ಪೂರ ಜಾಸ್ತಿ ಆಪುಂಡು ಪಂಡ ಸಪುರ ಇತ್ತಿನ ಎಡ್ಡೆ. ಸ್ಟವ್ ಓಪನ್ ಮಲ್ತ್ ಬನಲ ದೀಯ ಸರಿ ಬೆಚ್ಚಾಡು ಎಣ್ಣೆ ಪೂರ ದಾಲ ಪಾಡ್ರೆಜ್ಜಿ ಪೂರ ಡ್ರೈ ರೋಸ್ಟ್ ಒಂಜೊಂಜೊಂಜಿ ಪಾಡ್ದು ಪೊಡಿ ಮಲ್ತಿನಂಡು ಫಸ್ಟ್ ಪೂರ ಪಾಡ್ದು ಡ್ರೈ ರೋಸ್ಟ್ ಮಲ್ಪುಗ ಶುಂಠಿಯ ನಾವು ಪಜ್ಜತೆ ಅವು ಮುಂಗರ್ದಿಯ ಬೊಕ ಪೊಡಿ ಮಲ್ಪುನ ಒಟ್ಟು ಮಿಕ್ಸ್ ಪೂರ ಪಾಡ್ನ ಪೊಡಿ ಮಲ್ತು ಬೊಕ ತೊಜಪುವೇನು ಪೂರ ಒಂಜೆ ಪಾಡ್ದು ಪೊಡಿ ಮಲ್ತಿನಾಂಡು ಸೋಂಪು ಪಾಡ್ದ ಇಂಚೆ ಮಲ್ತದು ಒಂಜಿ ಕುಪ್ಪಿದ ಗ್ಲಾಸ್ ಮೀನು ಬಾಡ್ದಿಣ್ಣ ಆಯಿತು ಮೆತ್ತೆ ಪಾಡ್ಗ ಮೆತ್ತೆ ಮೆತ್ತೆ ಎಡ್ಡೆ ಜೀವವು ಮೆತ್ತೆ ಗಂಜಿ ಪೂರ ಮಲ್ತ್ ಮನಸ್ಸು ಮಲ್ಪುದ ಮಸ್ತ್ ತಂಪು ಮೆತ್ತೆ ಜ್ಯೂಸು ಪ್ಲೀಸ್ ಅಂಚನೆ ನಾವು ಓಲ ಸ್ಕಿಪ್ ಮಲ್ಪೊಡು ಪೂರ ವೀಡಿಯೋ ತೂಲೆ ಅಂಚ ಸಬ್ಸ್ಕ್ರೈಬ್ ಮಲ್ಪುನ ಪೂರ ಸಬ್ಸ್ಕ್ರೈಬ್ ಮಲ್ತುಲಿ ಓಮ ಪಾಡ್ಗ ಚಕ್ಕೆ ನಕ್ಷತ್ರ ಲವಂಗ ಇತ್ತಿನ ಪಾಡ್ಲೆ ಯಾನ ಲವಂಗ ಇಜ್ಜಾಂಡು ಜಸ್ಟ್ ಸ್ಕಿಪ್ ಮಲ್ತೆ ಅಂಕ್ ಲವಂಗ ಇತ್ತು ಲವಂಗಲ ಪಾಡ್ಲೆ ಬರ್ಚಂదని ಕಮೆಂಟ್ ಪಾಡೊಚ್ಚಿ ನಿಕ್ಲೆ ಹೆಲ್ಪ್ ಒಂಜಿ ತೋರೆತ್ನಗ ಮಸ್ತ್ ಸಪೋರ್ ಆವಡ್ ಆಸೆ ಇಪ್ಪುಂಡು ಒಂಜಿ ಜಗೆ ಬತ್ತಿಲಕ್ಕ ಆಪುನು ಹೆಕರ್ ಬಚ್ಚುನು ತೋರೆತ್ತುಂಡ ಸಪುರ ನೆಡ್ಡೆ ಅಪುರ ದಾಲ ಸಮಸ್ಯೆ ಇಪ್ಪುಜಿ ಈಗ ಡಾಕ್ಟ್ರ್ ಬಂಡೇರ್ ಅವು ಸಪುರಾಡಮ್ಮ ನೀರಿನ ಏಜಿಗೆ ಅವು ಜಾಸ್ತಿ ಅಂಡು 73 ಕೆ ಜಿ ಅಂಚೆ ನಮ್ಮನೆ ಎಂತ ಇಲ್ಲಡೆ ಇಪ್ಪುಂಡು ಮೆತ್ತೆ ಪೂರ ಕಜಿಪುಗ್ಲ ಪಾಡ್ವತಿ ಒಂದು ಪೂರ ನಮ್ಮ ಎಲ್ಲ ಇತ್ತಿನ ವಸ್ತುದಲ್ಲ ಜೀವಕ್ಕೆ ಎಫೆಕ್ಟ್ ಪೂರ ದಾಲ ಇಜ್ಜಿ ನೆಟ್ ಏರಿಗ್ಲ ಮಲ್ತ್ ಪರೊಲಿ ಸಪುರಾರ ಹೊರ ಟ್ರೈ ಮಲ್ತ್ ನಿಕ್ಲ ಟ್ರೈ ಮಲ್ಪಲೆ ಟ್ರೈ ಮಲ್ತ್ ಎಂಚ ಬತ್ತ್ಂಡ್ ಎಂಕ್ ಕಮೆಂಟ್ ತೆರಿಪಾಲೆ ಇಂಚನೆ ಪೊಡಿ ಮಲ್ತಿದ್ದು ಕಾಪಿ ಕಾಪಿ ಬರೋಲ್ಲ ಸೂಪರ್ ಆಪುಂಡು ಕಾಪಿ ಚಾಕ್ ಪಾಡ್ಲೆ ಗರಂ ಮಸಾಲ ಸೂಪರ್ ಅದು ಬರ್ಪುಂಡು ಪರ ಚಾತ ಟೇಸ್ಟೇ ಚೇಂಜ್ ಇಪ್ಪುಂಡು ಕಾಪಿ ಚಾಕ್ ಪೂರ ಪಾಡ್ಯಾರ್ನ ಪೊಡಿ ಮಲ್ತಿದ್ದು ಅತ್ತ ಟೇಸ್ಟ್ ಚೇಂಜ್ ಇಪ್ಪುಂಡು ಶುಂಠಿ ಲಂಚಿನ ಪಾಂಡೆ ಎಡ್ಡೆ ಗ್ಯಾಸ್ಟ್ರಿಕ್ ಪೂರ ಬರ್ಪುಜಿ ನಮಕ್ ಎಡ್ಡೆ ಮುಂಚೆ ಪಾಡು ಅವು ಸ್ಕಿಟ್ ಆಂಡ್ ಇತ್ತೆ ಕುಡ ರಿಟರ್ನ್ ತಜಪೊಂದುಲ್ಲೆ ನಿಕ್ಲೆಗ್ ಒಂಜಿ ಚಮಚತೆ ಪಾಡ್ದೆ ರೆಡಿ ಆಂಡ್ ಶುಂಠಿದ ಪೊಡಿಲ ನೆಕ್ಕಿ ಗ್ರೈಂಡ್ ಮಲ್ತ್ ಪಾಡಿಯೆ ಒಂಜನೆ ಬೆಚ್ಚ ನೀರು ರೆಡಿ ಆವೊಂದುಂಡು ಒಂಜಿ ಗ್ಲಾಸ್ ನೀರಿಗೆ ಒಂಜಿ ಚಮಚ ಪಾಡ್ದು ಡೈಲಿ ಕಾಂಡೆ ಪರ್ನಾಂಡ್ ಉಂದೆನ್ ನನ ಬಾಟ್ಲಿಡ್ ದಿಂಜ ದಿಂಡಪ್ಪು ಎಂಕ್ ಏತ್ ಬೋಡು ಆತ್ ಮಲ್ದೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತ್ ತೂಲೆ ಓಲ ಸ್ಕಿಪ್ ಮಲ್ಪೊಚ್ಚಿ ಆಂದ್ ಪಾಡ್ನೆ ವೀಡಿಯೋ.